ಶಿವಪುರ ಪಂಪಿನ ತೀರ್ಮಾನ ಮಲ್ಪ ಒಂದು ಈ ಪೊರ್ತುಡು ಈಶ್ವರ ದೇವರ ಸಾನ್ನಿಧ್ಯ ಪಂಪಿನ ಕಟ್ಟುಪುರ ಅಪ್ಪುಡು ಕೋಡೆಗೆ ದೇವರು ಒಂಜಿ ಪೊರ್ತು ಪ್ರಕಾರವಾದ ಊರು ಸವಾರಿ ಮತ್ತೊಂದು ಕಟ್ಟೆ ಪೂಜೆ ಮತ್ತೊಂದು ತಿಂಡಿಡು ಕುಲ್ಲುದು ಆ ಪೊರ್ತು ಪ್ರಕಾರವಾದ ಬೋಡು ಬೋಡಾಪಿನ ಧೈರ್ಯದಪ್ಪನ ಕೊರನಂಚಲ ಕಾಂಡು ಈ ಪೊರ್ತು ಪ್ರಕಾರವಾದ ಇನ್ನು ಗೇಟು ಕಾವಲ್ ಶಕ್ತಿ ಪಂಪಿನ ಪೊರ್ತು ಗಲಿಗೆ ತತ್ತನ ಗುಲಿಗೆ ಪಂಪಿನ ತೀರ್ಮಾನ ಅಧರ್ಮನು ದೊಂಕುದು ಧರ್ಮನು ನೆಲೆ ಮತ್ತೊಂದು ಆ ಪೊರ್ತ ಪ್ರಕಾರವ ಅಪ್ಪನ ಗರ್ಭಡು ಪಾತ್ರೆ ನಂಚಿನ ಮಾಮಲ್ಲ ಸತ್ಯ ಗುಲಿಗೆ ಈ ಪೊರ್ತ ಪ್ರಕಾರವಾದ ಎಣ್ಣೆ ಬೂಲ್ಯ ಪಾಡ್ನಂಚಿನ ಪೊರ್ತಗಳಿಗೆ ಈ ಕೂಟಿನಂಚಿನ ಕುರಿ ಪೊತ್ತಾಯಿನಂದಾಲ ಮಲ್ತಿನಂಚಿನ ಧೂಪ ದೀನಂಚಿನ ಸುತ್ತೆ ಅನೇಕ ವಿಷಯ ಹೆಚ್ಚು ಕಮ್ಮಿ ಕುಂದು ಕೋರೆತ್ತಿನಲ್ಲಿ ಈ ಪೊರ್ತ ಪ್ರಕಾರ ಮಿತ್ತು ಸ್ವಾಮಿನಂಚಿತ್ತು ಒಂದು ತಿತ್ತು ಭೂಮಿ ಅಪ್ಪನಂಚಿತ್ತು ಒಂದು ಮಗನಿನ ಕಾತೊಂದು ಸ್ವಾಮಿ ಸೋಮನ ಒಂದು ಮತ್ತೊಂದು ಮಹಾಗಣಪತಿ ಚಿತ್ತೊಂದು ಪತ್ತೊಂದು ಈ ಮನ್ನಡ ಬಣ್ಣಾಗ ದುರ್ಗಾ ಪರಮೇಶ್ವರ ಬಂತು ತೀರ್ಮಾನ ನೆಚ್ಚಿನ ದೇವರಡ ಪ್ರಾರ್ಥನೆ ಮತ್ತೊಂದು ಆಮೇಕೆ ಬೇರೆ ಈಮೇಕೆ ಬಂಜಿ ಪಾಡೊಂದು ಈ ಪೊರ್ತ ಪ್ರಕಾರವಾದ ನನ್ನ ಮುಂಜಿ ಪೊರ್ತು ನಿಯಮ ನಿಷ್ಠೆಡ್ ನೇಮನು ಕರ್ತೊಂಬತ್ತಿನಂಚಿನ ಬಂದುಗಿ ಪೊರ್ತು ಪ್ರಕಾರವಾದ ಪಡಿಯಾರಿ ಪಾಡಿನಂಚಿನ ಪೊರ್ತು ಆ ಪೊರ್ತು ಪ್ರಕಾರವಾದ ಪಡಿಯಾರಿ ಕೊಟ್ಟಿನಂಚಿನ ಪೊರ್ತಗಳಿಗೆ ಒಂದು ಉರುಳೋಡ ಈ ಸೇವೆಯನ್ನು ಕರ್ಪುನಂಚಿನ ಸೇವಾ ಭಾಗ್ಯ ಒದಗಾದ ಕೊರಬಂದು ಸ್ವಾಮಿ ದೇವರ ಅಂಚಿನ ಆ ಗುಲಿಗಡ ಪ್ರಾರ್ಥನೆ ಸಂತೋಷ ಸ್ವಾಮಿನಪ್ಪನ ಭೂಮಿ ತಾಯಿನಾದರ ತಳತಗಾರಿಕ ಮನದ ಬೋಗ ಪೂರ ಏರಿಯಾಕ್ಲು ಮೊತ್ತ ಧರ್ಮಡು ಉಮಾಪೂರಿತ ಮನಡು ಮಹೇಶ್ವರ ದೇವರನ್ನ ಬಲತಬಾಗುಡು ಮೇರ ಮತ್ತು ಕ್ಷೇತ್ರ ಪಾಲಕಗಳಿಗೆ ಅಮೃತಗಳಿಗೆ ಪಡೆಯರ್ಬತ್ತನ
Thank you.
ಸಿಮರಾಜದ ಕಟ್ಟು ಪತ್ತೊಂದು ಬೆಪ್ಪುರಾಜದ ಹುಟ್ಟುದೀವೊಂದು ಗಳಿಗೆ ತತ್ತಂಡ ಗುಲಿಗೆ ಪಂಪಿನಚಿನ ತೀರ್ಮಾನ ಮತ್ತೊಂದು ಭೂಮಿ ಬೇರೆ ಆಕಾಶ ದೃಷ್ಟಿ ಪುರ್ತ ಪ್ರಕಾರವಾದ ನಾನು ಒಂಜಿ ಪುರ್ತ ಪ್ರಕಾರ ಗುಲಿಗೆ ಪಂಪಿನಚಿನ ನಾಮೇಶ್ವದಾರನ ಭೂಮಂಡಲ ಉದಿತ ಬತ್ತಿನಚಿನ ಮಾಮಲ್ಲ ಸತ್ಯ ದೈವ ಗುಲಿಗ ದಾದನೈನಿ ಒಂಜಿ ಪುರ್ತ ಪ್ರಕಾರವಾದ ಈ ಧರ್ಮತ್ತಿನ ಶಿವನ ಸಾನ್ನಿಧ್ಯ ದುರ್ಗಾ ಪರಮೇಶ್ವರ ಕ್ಷೇತ್ರ ಒಂಜಿ ಪುರ್ತ ಪ್ರಕಾರವಾದ ಕ್ಷೇತ್ರನ ಒಂಜಿ ಪೊರ್ತು ಕಾಲಪೋಂಡು ವರ್ಷಪೋಂಡು ಕಾಲಪತ್ರ ವರ್ಷ ಭದ್ರಾ ತಿಂಗಳು ಸಿರಿ ಸಿಂಗಾರ ವೈಭೋಗದ ಸೇವೆ ದೇವರ ಕೋಡೆರಿದ್ದಿಂತ ರಥೋತ್ಸವ ಇಂಥ ದಿನ ಒಂಜಿ ಪೊರ್ತ ಪ್ರಕಾರವಾದ ಒಕ್ಕೋ ಕಟ್ಟೋರು ತೀರಿ ಕಾರು ಕಟ್ಟೋರು ಗಗರ ಪತ್ತು ಪ್ರಕಾರವಾದ ಇನ್ನು 10 ಸಾವಿರ 10 ಸಲ 10 ಪಾತ್ರೆ ಖರ್ಚು ಮಲ್ಪನಚಿನ ಪೊರ್ತು ಸಿಮರಾಜದ ಕಟ್ಟದ ಈ ಒಂದು ಬತ್ತಿನಚಿನ ಮಾಮಲ್ಲ ಸತ್ಯ ಪಂಪಿನಚ ತೀರ್ಮಾನ ಮತ್ತು ಬತ್ತಿನಚಿನ ಪೊರ್ತಗಳಿಗೆ ಉತ್ತಮಡುತ್ತಿ ಬಾಲಭಾಸ್ಕರ ಅಸ್ತಮುಗು ಜಲಕೋ ಸಂದುನಚಿನ ಪೊರ್ತು ಬಾನೋಡ್ ಚಂದ್ರದೇವರು ಉದಿಪನ ಪಂಪಿನಚಿನ ಪೊರ್ತು ಕೂಟಿನ ಕುರಿ ಪೊತ್ತ ಇನ್ನಂದಾಳ ಪಾಡ್ನ ಪನ್ಯಾರ ಮಂತಿನ ಧೂಪ ವರ್ಣಚ ಜಲಕಥೆಯನ್ನು ಅನೇಕ ವಿಚಾರ ಹೆಚ್ಚು ಕಮ್ಮಿ ಕುಂದು ಕೋರುತ್ತಿಂದ ಈ ಪೊರ್ತ ಪ್ರಕಾರವಾದ ಮಿತ್ತಸ್ವಾಮಿ ನಚಿತ್ತು ಒಂದು ತೀರ್ಥ ಭೂಮಿ ತಾಯಿ ನಚಿತ್ತು ಒಂದು ಮಾಗನನಿಕ ಸ್ವಾಮಿ ಸೋಮನತೆ ಅಂದು ಮತ್ತೊಂದು ಈ ಮನ್ನುದಾರಾಧ್ಯ ಮೂರ್ತಿ ದುರ್ಗಾ ಪರಮೇಶ್ವರ ಎಂಬುದು ಒಂದು ಈ ಪೊರ್ತ ಪ್ರಕಾರವಾದ ಗ್ರಾಮ ದೇವರನ್ನು ತುಂಬುದು ಈ ಒಂದು ಈ ಪೊರ್ತ ಪ್ರಕಾರವಾದ ಗುರಿ ಸ್ಥಾನ ಪತ್ತೊಂದು ಈ ಪೊರ್ತ ಪ್ರಕಾರವಾದ ನೋಳುಪಾಡಿ ಬ್ರಹ್ಮತ್ವವನ್ನು ತುಂಬುದು ಈ ಒಂದು ಈ ಪೊರ್ತ ಹಿರಿಯ ಕರ್ತವ್ಯವನ್ನು ತುಂಬುದು ಈ ಒಂದು 10 ಸಲ 10 ಪಾತ್ರೆ ಖರ್ಚು ಮತ್ತೊಂದು ಸ್ವಾಮಿ ಗುಳಿಗ ಇನ್ನು ಒಂಜಿ ಪೊರ್ತ ಪ್ರಕಾರವಾದ ಅಪ್ಪನೆಲ ಉಲ್ಲ ಸಂಖ್ಯೆ ದಿನ ಗರ್ಭೋಡು ಒಂಜಿ ಪೊರ್ತ ಭೂಮಂಡಲೋಡು ತಿಂಗಳು ಪಿಂಡೋಡು ಪಾತ್ರ ನಂಚಿನ ಸತ್ಯ ಆ ಪೊರ್ತ ಪ್ರಕಾರವಾದ 10 ಸಾವಿರ ಬಲ ಪಂಪಿನ ಕಟ್ಟಲ ಪ್ರಕಾರವಾದ ಆ ಪೊರ್ತ ಪ್ರಕಾರವಾದ ಅಪ್ಪನ ಬಲವಿಸಿರೆ ಮೇರೆ ಪೊರ್ತೊಂದು ನಾನು ಒಂದು ವಾರ ಭೂಮಂಡಲ ಉದಿತ ಬರ್ಪಿನ ಚಿನ್ನ ಪೊರ್ತು ಅಪ್ಪನ ಕರ್ಲೆ ನಾನು ಒಂದು ವಾರ ನನ್ನ ಜನಿವಾರ ಪಾಡೊಂದು ಅಮ್ಮೆರನವರು ಕೆಡಗಾದ ಕೋಲಾಟ ಗೊಬ್ಬಾದು ಒಂಜಿ ಪೊರ್ತ ಪ್ರಕಾರವಾದ ಬಡವು ಬಾಜಲ ಆಜಾಂದಿನ ಪೊರ್ತ ಪ್ರಕಾರವಾದ ಮೇಗಿ ಲೋಕೊಡು ನಾರಾಯಣ ದೇವಿಯರನ್ನ ಕಟಾಕ್ಷ ಪತ್ತೋನು ಆ ಪೊರ್ತ ಪ್ರಕಾರವಾದ ಸಾರವಂಟಗಳ ಸಾರ ಕುದುರೆ ಕತ್ತಲು ಆ ಪೊರ್ತ ಪ್ರಕಾರ ಕೂಲಿದ ಪುರ್ಪ ಪೋತುಜಿ ಪಣ್ಣೊಂಡಾರು ಆ ಪೊರ್ತ ಪ್ರಕಾರವಾದ ನಾರಾಯಣ ದೇವರು ಕಿಂಕನ ಬೆರಳು ಕೊರ್ಪಿನ ಪತ್ತೋರ್ವ ರಾಜಪ್ಪ ಕಟ್ಟುನ ಪತ್ತ ಪ್ರಕಾರವಾದ ಅಪ್ಪೆ ಮಹಾಲಕ್ಷ್ಮಿನ ಒಂಜಿ ಪೊರ್ತ ಪ್ರಕಾರ ಪದ್ದೋಳು ಪಾಡಂಚ ಪೊರ್ತೋರು ವಾರ ಬಂಜಾರ ಜಿಂಜಿನ ಪೊರ್ತು ಭೂಮಂಡಲ ಜಪ್ಪುಲ ಬಂಪಿನ ಅಪೇಕ್ಷೆ ಪತ್ತು ನಚಿನ ಪೊರ್ತಗಳಿಗೆ ಆ ಪೊರ್ತ ಪ್ರಕಾರವಾದ ಸಿಮರಾಜದ ಕಟ್ಟು ಪತ್ತೊಂದು ಕುಂತು ನಚಿನ ಗಳಿಗೆ ಪ್ರಕಾರವಾದ ಎಲ್ಲಪ್ಪ ಗೌಡ ಮಲ್ಲಪ್ಪ ಗೌಡ ಭೀಮರಾಯನ ತೋಟ ಪೋಗೊಂಡರು ತಾನೇರು ಪಂಪಿನಂಚಿನ ಪರಿಭಾಷೆಯನ್ನು ಕೊರೊಂದು ಬತ್ತೊಂಡರು ಆ ಪೊರ್ತ ಪ್ರಕಾರವಾದ ನನಗೆ ಅಪ್ಪ ಚಾಮುಂಡೇಶ್ವರ ಬತ್ತಬಾಗೋಡು ನಾನು ಒಂಜಿ ಪೊರ್ತ ಪ್ರಕಾರವಾದ ಕತ್ತಲ ಕಾನಗುರಿಗೆ ಪಂಪಿನಂಚ ತೀರ್ಮಾನ ಮಲ್ಸ್ಕೊಂಡು ಇಲ್ಲೇ ಆಗೊಂಡರು ಆ ಪೊರ್ತ ಪ್ರಕಾರವಾದ ದಿಕ್ಕರಾಜ ಕಟ್ಟೊಂದು ಪೋಂಡರು ನಾನು ಸಾರಪೊಳಗೆ ಸಂಕಲ್ಗಳಿಗೆ ಪಂಪೊಂಡರು ಆ ಪೊರ್ತ ಪ್ರಕಾರವಾದ ನನ್ನ ತುಳುನಾಡ ಕಟ್ಟು ಪ್ರಕಾರವಾದ ಬೆಪ್ಪುರಾಜು ಕಟ್ಟಂಚಿನ ಪೊರ್ತಗಳಿಗೆ ಬೆಂಜನ ಪದ ಪೋಂಡರು ಆ ಪೊರ್ತ ಪ್ರಕಾರ ಅವು ಪಂಪಿನಂಚಿನ ತೀರ್ಮಾನ ಮತ್ತೊಂಡರು ಆ ಪೊರ್ತ ಪ್ರಕಾರ ಆಡಿ ಮತ್ತು ನನ್ನ ತೀರ್ಮಾನ ಕಟ್ಟದ ಪ್ರಕಾರ ಪವನ್ ಬರ್ತಾರೆ ತುಳುವನಾಡ ಕಟ್ಟು ಪ್ರಕಾರವಾದ ನಾನು ಒಂದು ಪೊರ್ತ ಸಸಿಬಿತ್ತಲು ಬತ್ತೊಂಡರು ಅಪ್ಪೆ ಭಗವತಿನ ಸ್ಥಾನವನ್ನು ಗುಡಿಗೆ ಪಂಪಿನ ಕ್ಷೇತ್ರಪಾಲ ಬಂದು ತೀರ್ಮಾನ ಮತ್ತೊಂಡರು ಮಾರನಕಟ್ಟೆ ಮಾರಗುಡಿಗೆ ಪಂಪ ಮೂಕಾಂಬಿಕೆ ಸಂಧಿ ಮೂಕಾಂಬಿಗುಳಿಗೆ ಬಂತವರು ಹಲವಾರು ಪುಂಚೋಡು ನಾನು ಒಂದು ವಾರ ಪೊರ್ತ ಪ್ರಕಾರವಾದ ಗುಡಿಗೆ ಪಂಪಿನ ತೀರ್ಮಾನ ಮತ್ತೊಂದು ಭಕ್ತ ಪ್ರಕಾರವಾದ ಗಡುಡು ಕಟ್ಟೆ ಬತ್ತುಂತುನ ತೋಜುಂಡು ಒಂದೊಂಜಿ ಧರ್ಮತ್ತಿನ ಮನ್ನ ಪುಣ್ಯದ ಎಲ್ಲ ರಾಣಿ ಕಾಲೋಡು ಮತ್ತೆ ಭರ್ತಕಾರ ಉಂಗುಷ್ಟ ಹೊಡೆದ ನೆಲೆವರು ಗೊತ್ತುಜ್ಜಿ ಆ ಪೊರ್ತ ಪ್ರಕಾರವಾದ ಗುಳಿಗ ಆಕಾಶ ಬುಡ್ಲ ಶತಬಾದಲಗಾರ ಶತಬಾಲ ಬುಡ್ಲ ಈ ಪೊರ್ತ ಪ್ರಕಾರವಾದ ಸುತ್ತ ಬುಡ್ಲ ಈ ಪೊರ್ತ ಪ್ರಕಾರವಾದ ಚಿನ ಮಾನ್ಯ ಮಿತ್ತು ಮುಕ್ಕಾಲು ಮುಚ್ಚಿಗಳಿಗೆ ಜೋಗಳಲ್ಲ ಮುಕ್ಕಾಲು ಮುಚ್ಚಿಗಳಿಗೆ ಮುಕ್ಕೋಜು ಮುಚ್ಚಿಗಳಿಗೆ